ಎನ್ನ ರಾಗಿ ಮುದ್ದೆ ರೆಡಿಯಾಂಡು ಮೂಜಾಂಡು ಮೂಜಿ ಇತ್ತೆ ನಮ್ಮೊಂದು ಏನು ತಿನ್ಕ ಇತ್ತ ಕಲ್ಲುಲ ಕಾತುಂಡು. ಓಕೆ ಹಾಯ್ ನಮಸ್ತೆ ವೆಲ್ಕಮ್ ಬ್ಯಾಕ್ ಮೈ ಯೂಟ್ಯೂಬ್ ಚಾನಲ್. ಮಾತು ಎಂಚಲ್ಲರು ಓಲ್ ಪೋತಲ್ಲ ನಿಕ್ಲು ಎನ್ನೊಂದುಲ್ಲಾರ ಓಲ್ಲ ಪೋತುಜಿ ಇನಿ ಒಂಜಿ ಚೂರು ರೆಸ್ಟ್ ಮಲ್ತೀನಿ ನಾನು ಅಂಚ ಇನಿತ್ತ ಕತ್ತಲನಗ ಒಂಜಿ ನಮ್ಮ ಒಂಜಿ ರೆಸಿಪಿ ಮಲ್ಪುಗ ಅಂದುಲ್ಲೆ ಆಲ್ರೆಡಿ ನಾನು ನೀರು ದೀತೆ ಐಕ್ ಮೂಲ ದಾದ ಗೊತ್ತುಂಡೆ ನಮ್ಮ ಇನಿ ಯಾನ್ ಮಲ್ಪುನ ರೆಸಿಪಿ ದಾದ ಬಂಡ ರಾಗಿ ಮುದ್ದೆ ಗೊತ್ತುಂಡೆ. ರಾಗಿ ಮುದ್ದೆ ಅವೇನು ನಮ್ಮ ಕುಡ್ಲದಗ್ಲೆಗಂತೂ ರಾಗಿ ಮುದ್ದೆ ಮಲ್ಪೆರ್ಲ ಗೊತ್ತಿಜ್ಜಿ ಕರೆಕ್ಟ್. ಬೊಕ್ಕ ಅವೇನು ಮಲ್ತದು ತಿನಿಯರ್ಲ ಗೊತ್ತುಜ್ಜಿ ಅವು ಮಾತೆರೆಗ್ಲ ನಮಕು ಗೊತ್ತಿತ್ತಿನ ವಿಷಯ. ಆಂಡ ಇನಿಯಾನು ಹಿಂಗೆ ಭಾರಿ ದಿನೋರ್ದು ಬಕ್ಕ ಒಂಜಿ ರಾಗಿ ಮುದ್ದೆ ಮಲ್ತದ್ದು ತಿನ್ಕಂದು ಭಾರಿ ಆಸೆ ಆಂಡು ಅಂಚದಾದ ಮಲ್ತೀನಿ ಗೊತ್ತುಂಡೆ. ಒಂಜಿ ಗ್ಲಾಸ್ ರಾಗಿದ ಫ್ಲೋರ್ದೆ ತೊಂದೆ ರಾಗಿ ಹಿಟ್ಟು ರಾಗಿ ಪೌಡರ್ ಓಕೆ ಇತ್ತೆ ನಮ್ಮ ಅವೇನು ಮಲ್ಪುಗ ಆಂಡ ಯಾನ್ ಫಸ್ಟ್ ಟೈಮು ತಿನ್ನಾಗ ಏತು ಬಂಗ ಬೈದೆ ಪನ್ನಂಡ ಇತ್ತೆಲ್ಲ ಕರೆಕ್ಟ್ ಅದು ಹೆಂಗೆ ಅವು ರಾಗಿ ಮುದ್ದೆ ಮಲ್ಪುಲ್ಲ ಗೊತ್ತಜ್ಜಿ ಮಲ್ತದ್ದು ತಿನಿಯರ್ಲ ಗೊತ್ತಜ್ಜಿ. ಇನಿ ಒಂಜಿ ಎರಿಯ ಫನ್ನಿ ಅದು ಒಂಜಿ ಇನಿ ಬ್ಲಾಗ್ ಮಲ್ತೊಂದುಲ್ಲೆ ಮಾತೆಲ್ಲ ಸಪೋರ್ಟ್ ಮಲ್ಪುಲೆ ಓಲ್ಲ ಸ್ಕಿಪ್ ಮಲ್ಪಂದೆ ಲಾಸ್ಟ್ ಮುಟ್ಟ ತೂಲೆ ಏರ್ಲ ಹೊಸತಿಯನ್ನ ಈ ವಿಡಿಯೋನ ತೂವೊಂದುಲ್ಲಾರ್ದಂಡ ಫಸ್ಟ್ ಸಬ್ಸ್ಕ್ರೈಬರ್ ಅಲ್ಲೇ ಓಕೆ ಬನ್ನಿ ಪೋಯ್ ನಮ್ಮ ಸ್ಟಾರ್ಟ್ ಮಲ್ಪುಗ ಪೋಯ್ ಸಾರಿ ಸ್ಟಾರ್ಟ್ ಮಲ್ಪುಗ ಪೋಯ್ ತೂಲೆ ಯಾನ್ ಮೂಲು ಬೆಚ್ಚ ನೀರು ದೀತೆ ಏನು ಒಂಜಿ ಗ್ಲಾಸ್ ರಾಗಿದ ಹಿಟ್ಟದೆ ತೊಂದೆ ಐತ ಡಬ್ಬಲ್ ಪಂಡ 2 ಗ್ಲಾಸ್ ನೀರು ಪಾಡ್ದು ಕೊದೆರದೀತೆ ಓಕೆ ಇತ್ತೆ ನಮ್ಮ ದಾದ ಮಲ್ಪೊಡು ಪಂಡ ಯಾಕೊಂಜಿ ಚೂರು ಉಪ್ಪು ಪಾಡೊಂದುಲ್ಲ ಬೊಕ್ಕ ಮೂಲಿ ನಂದಿನಿ ತುಪ್ಪ ಯೂಸ್ ಮಲ್ತೊಂದುಲ್ಲೆ ನೆಟ್ ಒಂಜಿ ಟೇಬಲ್ ಸ್ಪೂನ್ ದತ್ತು ತುಪ್ಪನು ನೆಕ್ ಪಾಡ್ಗ ಒಂದು ಹಿಟ್ಟು ಇತ್ತೆ ಮೂಲು ತೂಲೆ ಎಡ್ಡೆ ನೀರು ಒಂದುಂಡತೆ ನೆಕ್ ಒಂಜಿ ಚೂರು ಇತ್ತೆ ಒಂಜಿ ಚೂರು ಹಿಟ್ಟು ಪಾಡ್ಗ ಒಂದು ಸಮ ಹಿಟ್ಟು ಬೇಯೋಡು ನೆಟ್ಟು ಒಂಜಿ ಚೂರು ಹಿಟ್ಟು ಸಮ ಬೇಯ್ಯಾಡು ಬಾಕಿದ ಹಿಟ್ಟನ್ನು ಒಂತೆ ಪೊರ್ತಾದ ಬೊಕ್ಕ ಪಾಡ್ಗ ಒಂದು ಸಮ ಬೇಯ್ದು ಅವು ಫುಲ್ ಇತ್ತೆ ಮಿತ್ತಡು ಇಂಜಂಜಿ ಆಪುಂಡತೆ ಅವು ಉಳಾಯಿ ಪೋಪುಂಡ ಡೇಗೆ ತೂಲೆತೆ ಅವು ಬೇಯ್ತದು ಚೂರುಂಡು ಚೂರು ತುಲೆ ಭಾರಿ ಫಾಸ್ಟ್ ಉಂಡು ಬೊಕ್ಕ ಮಾತ್ರ ಸಿಮ್ ಉಡ್ದಿಬೋಡು ನಮ್ಮ ಹಿಟ್ಟು ಪಾಟಿ ಬೊಕ್ಕ ತುಲೈತೆ ಉಂದಾಂಡತ್ತೆ ನಾವೇನೊಂಚೂರು ಮಿಕ್ಸ್ ಮಲ್ಪುಗ ಓಕೆ ಕೊದ್ದೆಂದುಂಡು ತುಲೆ ಇತ್ತ ನಮ್ಮ ದಾದ ಗೊತ್ತುಂಡೆ ಒರಿದಿನ ಹಿಟ್ಟನ್ನು ಪಾಡ್ಗ ಒರಿದಿನ ಹಿಟ್ಟು ಚೂಚೂರೆ ಪಾಡೋಡು ಚುಚೂರೆ ಪಾಡ್ದು ಮಿಕ್ಸ್ ಮಲ್ಪೊಡು ಇದು ಸಿಮ್ಮುಡೆ ಬೇಯೋಡು ಇದು ದ್ಯಾಗ್ ಗಟ್ಟಿಯೇ ಆಪುಜಿಯೇ ಗಟ್ಟಿಯ ಒಂದಿಜ್ಜಿ ಚೆನ್ನಂಡು ನೀರ್ಲಕ್ಕ ಒಂದೇ ಟೆಂಚ ಮುದ್ದೆ ಅವ ಇಂಥ ತಿತ್ತುಪುರ ಒಂದುಂಡು ಇಂಚ ಗಟ್ಟಿ ಹೊಡತ್ತ ದಾಯಗಾಪುಜಿ ಗಟ್ಟಿ ಇದು ದಾದನ ಗಟ್ಟಿ ಅರಕೆ ಏನೊಂದಿಜ್ಜಿ ದೂಕ ದೆತ್ತದು ನಾನು ನೆಕ್ಕೊಂಚೂರು ತುಪ್ಪ ಪಾಡೊಂದುಲ್ಲೆ ಗೊತ್ತುಜ್ಜಿ ವಾ ನಮನೆ ಆತನಂದು ಮುದ್ದೆ ಮಲ್ಪನ ಗೊತ್ತಾವುಂಡುತ್ತೆ ಓಕೆ ಅಂಚಾಂಡಲ್ಲ ಒಂಜಿ ಮುದ್ದೆ ತಿನ್ಕಂದು ಗೊತ್ತಾಂಡ ಓಕೆ ಮತ್ತೆ ಪೋಡಿಗೆ ಹಾಕೊಂಡು ಸ್ವಾಮಿ ಗಣಪತಿ ದೇವರೇ ಕಾಪುಲೆ ಸ್ವಾಮಿ ಕಾಪುಲೆ ಇತ್ತಂಚೂರು ಗಟ್ಟಿ ಆಯಿಲ್ಲಕ ಓಜಲು ಓಕೆ ಗಟ್ಟಿ ಬಂದ ಮಸ್ತ್ ಗಟ್ಟಿ ಆಗ್ತದೆ ಇಟ್ಟು ಅಂಚೆ ನೆಂಡಿಯೇ ಇಂಚೆ ಪರವಲ್ಲಿ ಇಂದು ರಾಂಗ್ ಆಂಡತ್ತ ಓಹೋ
ಬೆಚ್ಚಂಡು ಕೈ ಬಂದಿದ್ದೆ ಒಂದು ಚಮಚಡು ತಿಂಪಿಲಗಾಪುನ ಅಂದಿತ್ತೆ ತೂಕ ಯಾನು ಕುಡೋರ ಹೋದು ತೂದು ಬತ್ತೆ ಇಂಚ ನೀರು ಬತ್ತ ಒಡ್ಗೆ ನೀರು 5 ಇಂಚ ಅವ ಏರೆ ಗವ ಮರೆ ನಮಕತ್ತುಂದು ಕುಡ್ಲದ ಕಲೆಗೆ ರಾಗಿ ಮುತ್ತೆ ಅತ್ತು ನಮಕ್ ಮೀನುಲ ಕೋರಿಲ ದುವೇಟೆ ವಾ ಒಂದು ಮುದ್ದೆ ಆಪುಜಾವೆ ಮುದ್ದೆ ಆಪುಜಿಂದು ಒಂದು ಇಂಚೆನೆ ತಿನ್ನೋಡಿತ್ತೆ ಎಂಚಲ ಒಂಜಾಂಡು ಬಾರಿ ಬಂಗಾಡು ಮಸ್ತ್ ಪೊರ್ತು ಕಾತೆಯಾನೊಂದು ಗಟ್ಟಿಯಾರೆ ಎಂಚಲ ಈ ಅದಕ್ಕೆ ಬತ್ತುಂಡು ತಿನ್ನಾಗ ಗೊತ್ತಾವು ನನ್ನ ದಾದಂದು ಬೇಕಾ ಈ ಥರ ಯಾರೂ ಟ್ರೈ ಮಾಡೋಕ್ಕೆ ಹೋಗಬೇಡಿ ಇಂಚ ಏರ್ಲ ಟ್ರೈ ಮಲ್ಪರೆ ಪೋಚವೆ ಯಾನ್ ಐಕೆ ಪನ್ನಿನಿ ನಮಕ್ ಪೂರ ಆಪಿನ ಹತ್ತುಂದು ರಾಗಿ ಮುದ್ದೆ ಅಕ್ಕಲ್ನ ಶೂರ ಶೋ ಕುಂಚಪ್ಪುಂಡು ನಮ್ಮ ತುಲೆಗೆ ಆಯ್ಜಿಂದು ಇಂದು ಪೋಂಡು ಅಲ್ಲಜಿ ಮಲ್ತಿನಕ್ಕೆ ಒಂಜಿ ತಿನ್ಕ ನಾನಲ್ಲ ಉಂಡಿ ಶೇ ಇದೇನೇರಿತ್ತೆ ಬೆಚ್ಚಂಡು ಕಾಲಿ ಕಟ್ಟಿ ಬರ್ತದೀನಿ ಅಂದಲ್ಲ ಬೆಚ್ಚಂಡು ಹೆಂಗೆ ಕೈ ಅಂದಲ್ಲ ಆಯ್ತಾ ಪತಂದ ಆಪುಜಿ ರಡ್ಡಗ ಇಟ್ಲ ಪತದೆ ಆಯ್ತಾ ಆಪುಜಿ ತಡತೊನ್ನಡು ಆಪುಂಡು ಬೆಚ್ಚದ ಓಕೆ ಈ ನಮ್ಮನ್ನೆ ಬರೋಡ ಬಂಗ ನಾವು ಮಾಲ್ತ ದಿಕ್ಕು ದೂರದಲ್ಲಿತ್ತೆ ಪೂರ ಬಲ್ತಂದುಲ್ಲೇರಿ ಇಲ್ಲಡೆ ಎಲ್ಲ ಬರಂದಿದ್ದೇರು ಕೈತಲ್ಲ ಎಲ್ಲ ಬರಂದಿದ್ದೇರು ಪೂರ ಬಲ್ತಂದುಲ್ಲೇರು ಓಡಿ ನಮ್ಮ ಮಗೆ ಒಂಜಿ ಮೈಲ್ ಬಲ್ತದೈತೆ ಒಂದು ಆದಮ್ಮ ಕಪ್ಪುಣ್ಣು ಓಕೆ ಕುಡೊಂಜನ್ ಕಟ್ಟುಗ ಒಂದು ಬೆಚ್ಚುಂಡು ಚವಳಿ ಆಗುವಂತೆ ಒಕ್ಕ ಬರ್ಪೆ ಚಪ್ಪೆ ಆಯ್ತಾಯ್ತಾ ಪೊಡಿಂಡಿ ಸರಿ ಆತಜಿ ചാമച്ചാട്ട് തിന്നമ്മ ಇಂಚ ದಡ್ಡ ಮುರ್ಕಾದು ತಿನ್ನರೆ ನಿಖಲ್ ಟ್ರೈ ಮಲ್ಪಚ್ಚು ಅವೆ ಅಂಕಲ್ ಇಲ್ಲ ಪೂರ ಬಲ್ತದೇರು ಪೂರ ಮಲ್ಪುನತುದೆ ಬಲ್ತದೇರು ಪೂರ ಏರ್ಲ ಇಜ್ಜೇರು ಹೊರ್ತೆ ಮಲ್ತದೆ ಈತೇನು ತಿನ್ನೋಡಿ ಅಂತ ತಿನ್ಪೇನಾ ಇತ್ತೇರು ಗಣಪತಿ ದೇವರೆಲ್ಲ ಇಜ್ಜೇರು ಆ ದೇವರೆಲ್ಲ ಇಜ್ಜೇರು ಮಲ್ತದಾತುಂಡು ಈ ಫೋರ್ಕ್ ಸ್ಪೂನುಗೆಲ್ಲ ದಾದಾನ ಶುರು ಆಯ್ತು ನಾನು ಕಂತನು ಬಾಯಿಗೆ ವ್ಯಾನ್ ಅಲ್ದು ನಂದು ಅಂಚ ಜಪ್ಪುಚಿ ತಿರ್ತು ಸೂಪರ್ ಇಂಚ ಎಡ್ಡಾಪು ತಿನ್ನೋರು ಇಂಚನ ಎಡ್ಡಾಪು ಇಂಚ ಇಂಕ ಪಂಚ ಫುಲ್ಲಂಡು ನಾನು ಏರ್ ತಿಂಡ್ರೆ ನೀನು ಈಗ ಬರ್ಪಾರಾ ಪ್ಲೀಸ್ ಏರೆ ಗಂಡಲ್ಲ ಬೋರ್ತು ನಾ ಪಲ್ಲೆ ಹೆಂಗೆ ಕೊಡ್ಪೆ ಕಡಪುರು ಪಾರ್ಸಲ್ ಮಲ್ಪೆ ಹೆಂಗೆ ಕಮೆಂಟ್ ಮಲ್ಪುಲೆ ಪ್ಲೀಸ್ ಭಾರಿ ಶೋಕ್ ಆತು ನವಿ ಸತ್ಯ ಲೈಫ್ ನೀನು ಏರ್ಲ
ಮದಪೇರ್ ತಿನ್ನುಂಡ ಬೋರ್ತುನೆ ನಿಕಲೆ ಪಾರ್ಸಲ್ ಮಲ್ಪೆ ನಿಕಲ್ನ ಅಡ್ರೆಸ್ ನಿಕಲ್ನ ಪುದರ್ ಓವು ಕಡೆಕ್ ಕಡಪುರೋಡು ಉಂದು ಎಂಕೊಂಜಿ ಕಮೆಂಟ್ ಬಾಕ್ಸ್ ಕಮೆಂಟ್ ಮಲ್ಪುಲೆ ಓಕೆ. ಅಂಟು ಬಂಡ ಅಂಟು ಗೆಜ್ಜ ತಿನ್ಪೇರ ದೇವರೇ ಗೊತ್ತು ಅಂದ ನಮಕ ಬಂತಿನ ಅತ್ತಂದು ಈಟಿತ್ತಿನಕಲೆ ಕೊಲ್ಲ ತಿನ್ನೋಡತ್ತಂದೆ ಶುಗರ್ ಕಂಟ್ರೋಲ್ ಆಪುನ್ಗೆ ಟ್ರೈ ಮಲ್ಪುಲೆ ಓಕೆ. ಆಂಡ ಯಾನ್ ಮಲ್ತಿಲ್ಲಗ ಮಲ್ಪೋಚಿ ಪ್ಲೀಸ್ ದಯ ಮಲ್ತು ನಿಕಲೆ ಕೈ ಮುಗಿದ್ಕೇನ್ವೆ ಓಕೆ ಓಕೆ. ಇನ್ನಿತ ಬ್ಲಾಗ್ ಈಡೆಗೆ ಹೆಂಡ್ ಮಲ್ತೊಂದುಲ್ಲೆ ಮತ್ತೆಲ್ಲ ಲೈಕ್ ಮಲ್ಪುಲೆ ಶೇರ್ ಮಲ್ಪುಲೆ ನಿಕಲೆ ಬೋರ್ತುಂಡ ಪ್ಲೀಸ್ ಪಾರ್ಸಲ್ ಮಲ್ಪುವೇನು ಕಮೆಂಟ್ ಬಾಕ್ಸ್ ಇದು ಪಲ್ಲೆ ಓಕೆ. ನೆಕ್ಸ್ಟ್ ಬ್ಲಾಗ್ ತಿಕ್ಕಗ ಬಾಯ್ ಟಾಟಾ ಟೇಕ್ ಕೇರ್.